హలో నమస్కారం కాంతా బండి అది అది కాదండి పల్లెనా దాడాజీ అంటే బొంబాయి కొంచెం 16 13 14 ಸಾವಿರ ಕುಕ್ಕದ ಮುಡಿ ಓಡಿತ್ತು ಮಾರೆ ಎಡ್ಡ ಕುಕ್ಕದ ಮುಡಿ ಕುಕ್ಕದ ಮುಡಿ ನಂದು ಕುಕ್ಕದ ಮುಡಿ ಬಂದು ಏನು ಓಡಲೇ ಅವನ ಬಟ್ರ ಹಾಕಲು ಪೂರ ವಾಟರ್ ಕೊಡ್ತೀರಿ ಬಟ್ರ ಹಾಕಲು ಕೊಂಕಣಿ ಪೂರ ವಾಟರ್ ಕೊಡ್ತೀರಿ ಅವು ಎಂಕಲೇಜ್ ಉಡುಪಿದಾರ ಪರ್ಯಾಯ ಅಂಡತಿ ಮುರಣಿ ಅಂದೆ ಅಕುಲು ನಂಬರ್ ಕೋರ್ ನೀರ್ನ ಅಂದೆ ಅವನ ಉಡುಪಿಗೆ ಮುರಣಿ ಪರ್ಯಾಯದಾಗ ಹೀರೆ ಕೊಡ್ತೀನಿ ಕುಕ್ಕದ ಮುಡಿ ಕುಕ್ಕದ ಮುಡಿ ಯಾನೆ ಯಾನೆ ಎನ್ನ ಭಯಂಕರ ಉನ್ನತಿ ಕುಕ್ಕದ ಮುಡಿ ಬಂಡ ಏನು ಗೊತ್ತುಂಡೆ 12 ಸಾವಿರ ಬೋರ್ಡು ಗೋಣಿಡು ಕಟ್ಟುದು ಎಂಕಲೆಗ್ ವೈಟ್ ಕಾರ್ನರ್ ಅವು ಅತ್ತು ಅವು ತಿರ್ತಪೂರ ಬಲ್ಲತಿ ತೀರ್ಥಪೂರ್ನ ಬಾರಿ ಬಂಗಣ್ಣ ಮಾರೆ ಅವು ತಿರ್ತಪೂರ ಬಲ್ಲತಿ ಅವು ಪಣ್ಣ ಮುಡಿ ತೆಂಚಿದೆ ಪರ ತೀರ್ಥಪೂರ ಅಂದ ಕುಲ್ಲುಣ್ಣ ಮಾರೆ ತೋಲೈತೆ ಅವು ಎಂಚ ಗೊತ್ತು ಎಂಗುಲ್ ತೆಪ್ಪುನು ಎಂಗುಲ್ ಬಂಡ ರಡ್ಡು ಹೆಲಿಕಾಪ್ಟರ್ ಅಂತ ಪನ್ನಗ ಏನು ಗೊತ್ತಿಲ್ಲ ಒಂದು 10 ಒಂದೇ ಒಂದ್ ಸಾವಿರ ಮುಡಿ ಇಟ್ಟು ಒಂಜಿ ರಡ್ಡು ಕುಕ್ಕುದ ಮುಡಿ ತೀರ್ಥಪೂರ್ನ ತಿಕ್ಕಂಡಲ್ಲ ಕಾಲ ಅದು ಬೋಂಡವು ಅಂದ್ ಅತ್ತೆ ಎಂಗುಲ್ ಹೆಲಿಕಾಪ್ಟರ್ ಬಂತ ರಡ್ಡು ಅಂದೆ ರಡ್ಡು ಹೆಲಿಕಾಪ್ಟರ್ ಅಯ್ಯಯ್ಯ ಹೆಲಿಕಾಪ್ಟರ್ ಬಂಡ ಮಿಟ್ಟಿದ್ದೆ ಆಕುಲ್ ಕೊಯ್ಪೆರತೆ ಎಂಗಳ ಜವನೇರು 15 ಜನ ಜವನೇರು ಲೇರು ಅವು ಹೆಲಿಕಾಪ್ಟರ್ ಆಕುಲ್ ಜಪ್ಪಿರು ಹೆಲಿಕಾಪ್ಟರ್ ಜತ್ತದು ತಾಳನಿ ಲೆಕ್ಕ ಆಕುಲೆ ಗೋಣಿ ಕಾಟದು ಮಿಟ್ ಹೋಯ್ತು 9 ಪೇರು ಓಕೆ ಓಕೆ ಕುಕ್ಕದ ಮುಡಿ ಕೇತ್ ಮಾಡುವ ರೇಟ್ ನಿಗಲ್ ಮಾರ್ರೆ ಒಂಜಕ್ಕೆ 3 ರೂಪಾಯಿ ಅಸಲ ಅಪ್ನೆಗಲ ಒಂದಕ್ಕೆ ಅಸಲ ಆಯ್ತು ನಮ್ಮಲ್ಲಿ ಬಂಡ ಉಪ್ಪಡು ಬೋಡತೆ ಮರಿಯೊಳಗೆ ಉಪ್ಪಡು ಬೋಡತೆ ಅದೊಂದು ಮರ್ಯಾದಕತ್ತೆ ಎಂಕಲೆಗ ದೀಪಿ ಲೆಕ್ಕ ಜೀವನ ಏನು ಗೊತ್ತುಂಡೆ ಅವನಿ 16 ಇಂತ ಒಣಸುಂಡೆ ಎಂಕ ನಮ್ಮ ನೀವು ಇನ್ನಾಂಡತೆ ಓಟುಡು ಅದಕ್ಕೆ ನಮ್ಮ ಊರ್ದಾಗಲ್ಲೇ ಕೊಡು ಒಣಸುಂಡಿದೆ ಬೊಂಬಾಯಿಡೆ ಏಟ್ ಬೋಡು ಎಂಕಲ 16 13 ಸಾವಿರ ಮುಡಿ ಬೋಡು ಬನ್ನ ಒಂಜಿ ಮುಡಿ ಬನ್ನ ಮುಡಿ 3 ರೂಪಾಯಿ ಎಂಕಲೆ ಕೊಂಚ 10 ದಿನ ಮುಡಿತ ಉಪ್ಪಾಡು ಬೊಕ್ಕ ಕೆತ್ತದಲ್ಲ ಬೋಡಪ್ಪ ಕೆತ್ತದಲ್ಲ ಬೋಡೆ ನಂದು ಅವು ಕೆತ್ತದನ್ನ ತಿರ್ತಪೂರ್ನ ಹಾಪುಂಡು ಅವು ಕೆತ್ತದವನ್ನ ಏನು ನನ್ನ ಈ ರೀತಿ ಕಡಪುಡುವ 2 ದಿನ ಕೆತ್ತ ಬೋದು ಬೆತ್ತ ಒಕ್ಕಡೆ ಕೆತ್ತದ ತಿರ್ತಪೂರ್ನ ಹಾಪುಂಡು ಇರೆಗೆ ಮುಡಿಯೇ ಬೋಡ ಅಂದ ಅವು ಪಣ್ಣ ಎಂಗುಲು ಹೆಲಿಕಾಪ್ಟರ್ ಐಕ್ ಚಾರ್ಜ್ ಉನ್ನತ್ತೆ ಹೆಲಿಕಾಪ್ಟರ್ ಅನ್ನಂದು ಆಯ್ತೆ ಮಿಕ್ಕಿದು ಕೊನೋದು ಪಕ್ಕ ಮೆಲ್ಲ ಜಾವು ನಾವು ಅಂದೆ ಹೆಲಿಕಾಪ್ಟರ್ ರಡ್ಡಿ ಹೆಲಿಕಾಪ್ಟರ್ ಮಂತ್ರ ಐಕ್ ಬಾಡಿಗೆ ಹೊರಡತ್ತೆ ಅಂಜನ ಊರು ನೆತ್ತೊಂದು ಯೋಚನೆ ಅಲ್ಪವರ ಏತ ನಿಕಲೆಗೆ ಏತ್ ಮುಡಿ ಬೋಡು ಎಂಕಲ 13 14 ಸಾವಿರ ಮುಡಿ ಬೋಡಿ 14 ಸಾವಿರ ಮುಡಿ ಬಂಡ ಒಂಜಿ 1.5 ಲಕ್ಷ ಮುಟ ಆಪುಂಡು ಅಲ್ಲಜ್ಜಿ ಮಲ್ಲಜ್ಜಿ 1.5 ತೀರು 2 ಲಕ್ಷ ಉಂಡಲ್ಲ ಎಂಕಲೆಗ್ ಕುಕ್ಕು ಎಡ್ಡ ಕುಕ್ಕುದ ಉಪ್ಪಡ ರತ್ನಗಿರಿಗೆ ಹೋಯ ಉಪ್ಪು ಮುಡಿ ಬಂದ್ಬಿನೇಕ್ ರತ್ನಗಿರಿಗೆ ಹೋಯ ರತ್ನಗಿರಿಗೆ ಅವ್ರು ಪೂರ ಕುಕ್ಕು ಮನವಲ್ಲ ಆತು ತಾವು ಮುಡಿ ವಾಡ್ರ ಕೆತ್ತದಾನೆ ವಾಡೋಡು ಬೊಚ್ಚಿ ನಮ್ಮ ಊರ್ದ ಮುಡಿ ಬಾರ್ಲಾಯ್ಕ ನಾವು ಸುನೇತ ಮುಡಿಗೆ ನಂಗೆ ಗೊತ್ತಿದ್ದೆ ಬೊಂಬಾಡ ಅಪ್ಪು ಶೆಟ್ರು ಬಂಡೇರು ಊರ್ದ ಮುಡಿ ಶೆಟ್ರು ಬಕ್ಕ ಶೇಖರ್ ಶೆಟ್ರು ಬಕ್ಕ ಶ್ರೀಧರ್ ಭಟ್ರು ಪೂರ ಬಂಡೇರು ಎಂಡ ಈರ್ನ ಮುಡಿ ಲಾಯ್ಕೊಂಡು ಮಾರ್ರೆ ಕಡಪುಡ್ಲೆ ಬೊಂಬಾಯಿಗಂದು ಅಪ್ಪು ಶೆಟ್ರು ವಯಸ್ಸೊಂಜಿನ ಅಂದ ಅದೇ ಒಂದು ಎಂಕಲ್ನ ಮುಡಿ ತುಳಿರಿ ಅಂದೆ ಏತ್ ಇಡೆಗೆ ಏತ್ ಬೋಡು ಏತ್ ಎಂಕಲೆಗೆ ಅವಿ 13 ಸಾವಿರ ಮುಡಿ ಬೋಡು ಅಂಚೆಲ್ಲ ಬೋಡ್ ನಮಕ ಕಡಬಿಡಲ್ಲ ತರಪ್ಪ ಕಡಬಿಡ ಅವು ಪಂಡ ಎಂಕಲ್ನ ಹೆಲಿಕಾಪ್ಟರ್ ಬಂಡ ಏನು ಓದುಂಡೆ ಅಕಲೆ ಪನ್ನೋಡು ಮರಗಳು ಡಿಲ್ಲಿಡ್ ಬರಡತಿ ಡಿಲ್ಲಿದಾಗಲು ರಡ್ಡಿ ಹೆಲಿಕಾಪ್ಟರ್ ಉಂಡು ಅವು ಪಂಡ ತಿರ್ತಪೂರ್ರೆ ಬಲ್ಲತೆ ಅದೇ ಮುಡಿ ತಿರ್ತಪೂರ್ನ ಆಳಾಪಣತೆ ಉಪ್ಪಳ ತಿರ್ತಪೂರ್ನ ಪಕ್ಕ 12 ಸಾವಿರದ ಕುಕ್ಕುದ ಮುಡಿ ಮೂಲು ಒಂದೆಟು ಅಂದ್ ಗಿರಾಕಿ ನೆರ್ರೆ ಬಲ್ಲತೆ ಗಿರಾಕಿ ಒಂದು ಮಗಲಿಗೆ ಪೂರಗಲ ಲೈನ್ ಬತ್ತು ಒಣಸ್ವಂತ ಹೋಪಿನ್ ಗಿರಾಕಿ ದಾಲಜ್ಜಿ ನೆಟ್ ಒಂದು ಫ್ರೀ ಊಟ ಫ್ರೀ ಊಟ ಅವು ಅಂದೆ ಅಲ್ಲ ಕಾಸೆಲ್ಲ ಕೊರ್ರೆಜ್ಜಿ ಫ್ರೀ ಊಟ ಅವು ಅಂಚನಾಕ್ಲೆ ಕೆತ್ತದ ಮಾಡ್ಗ ಎಂಚಲ್ಲ ಈರ್ ಎಂಚವನ್ ಪರಂಚ ಓಕೆ ಅವೇ ಅಂಜನ ಒಂಜಿ ಹೆಲಿಕಾಪ್ಟರ್ ಯಾವತ್ತೆ ಒಂಜಿ ಅವು ಇರೇ ಗೊತ್ತಾಗುತ್ತೆ ಎಂಗಲೇ ಗೊತ್ತು ಹೆಲಿಕಾಪ್ಟರ್ ಆಕಲೆ ಬಾಡಿಗೆ ಹೊರಡ್ತಿ ಅದೇ ಪಣ ಮುಡಿ ತಿರ್ತಪೂರ್ರೆ ಬಲ್ಲೇತ ಆತ ನಂದು ಅವರನ್ನ ಯಾರ ಬಂಡೇರ ಹೆಲಿಕಾಪ್ಟರ್ ಕೂಡ ಕೊಯ್ಪರ ನಂಗೆ ಗೊತ್ತಿದ್ದ ಅರ್ಥ ಯಾನ್ ಬಣ್ಣ ಅವು ಡಿಲ್ಲಿ ಡೈರೆಕ್ಟ್ ಫೋನ್ ಮಾಡ್ತಾ ಒಂಜಿ ಹೆಲಿಕಾಪ್ಟರ್ ಕನ್ಬಾ ಅಂಚಲ್ಲ ಓಕೆ ಓಕೆ ಎಂಚಲ್ಲ ಈರ್ ಬಂದ್ಲಕ್ಕ ಓಕೆ ಅಣ್ಣ ಫೋನ್ ಮಾಡ್ತಂದಿಪ್ಲೆ ಫೋನ್ ಮಾಡ್ತಂದಿಪ್ಲೆ ಏತ್ ಬೋಡೆ ನಿಕ್ಲೆಗಿತ್ತೆ ಈತ ಎಲ್ಲಂಜಿ ಎಂಕಲೆಗೆ ಏತ್ ಗೊತ್ತುಂಡಿ 25 ತಾರೀಕು ಗೋಡು ಒಂಜಿ 13 ಸಾವಿರ ಬೋರ್ಡ್ 13 ಸಾವಿರ 28 ತಾರೀಕು ಗತ್ತು 23 ಎಂಕಲೆ ಬೊಂಬೆ ಬರೋಡು 25 ಸ್ಟಾರ್ಟ್ 25 ಹಿಡಿದು 5 ತಾರೀಕು ಮುಂಟ ಒಣಸುಂಡು ಅವೇ ಅಂಚನ್ನ ಒಂಜಿ ಕೆಲಸ ನಿಕಲೆ ಒಂಜಿ 1 ಲಕ್ಷದ ಮುಡಿ ಕಡಬಿಡ 1 ಲಕ್ಷ ಟೋಟಲ್ ಲೆಕ್ಕ ಮಾಡ್ತದೆ ವೈಟ್ ಕಡಬಿಡೋರು ಹತ್ತು ಲಾರಿ ಕಡಬಿಡ ಅದೇ ಉಪ್ಪಾಡು ಮಲ್ತಿ ಕಡಬಿಡೋಡು ಹತ್ತು ಖಾಲಿ ಮುಡಿಯಾ
ಅವ್ರು ಮಲ್ತ ಬರ ಕಾಸ್ಟ್ಲಿ ಆಗ್ಬಿಡತ್ತೆ ಜಾಸ್ತಿ ಆಗ್ಬಿಡ ಅಂದ್ ಜಾಸ್ತಿ ಆಪ್ ನಂದು ಅವ ಬಟನ್ ಆಗುಲ ಆಗುಲ್ ಕುಲೋದ್ ಮಲ್ಪಾಡು ಉಪ್ಪಡ್ದ ಕಡೆ ನೆಕ್ಲಾಗುಲ್ ಕಾಸು ಮಾಡುವೇರು ಅವೆ ಅನ್ನತ್ತೆ ಅದೇ ನಂದು ಮರಲ ಒಕ್ಕಡೆ ಅದೇ ಅವೇ ಬೊಚ್ಚಿ ತೂಕ ಯಾನು ಇರಗೆ ಮುಡಿ ಹೋಗ್ತೇನೆ ನಮ್ಮ ನೆಟ್ ಅಪ್ಪಿ ಮುಡಿ ಒಂದ್ ಪೇರ್ಗೆ ಅವು ಎಂಕಲೆ ಅಪ್ಪಿ ಮುಡಿ ಎಂಕಲೆ ಗೊತ್ತು ಜನ ಅಂದ್ ಅಪ್ಪಿ ಮುಡಿ ಅವು ಬಾರಿ ಲಾಯ್ಕ್ ಉಪ್ಪಡಗು ನಾವಿ ಅವೇ ಅವೇನೇ ಕಡಪುಡು ಇರಗೆ ಎಡ್ಡ ಕಾಸ್ಟ್ಲಿ ಅವು ನಾವಿ ಒಂಜಿ ಮುಡಿಗೆ 3 ರೂಪಾಯಿ ಬರೋನು ಒಂದು ಬಟ್ರನ ಫೋನ್ ಬರೋದು ಎಂಕಲೆಗೆ ಓಕೆ ವಾಟಿಲ್ದಾಗ ಇತ್ತು ಮಲ್ಪೇನ್ ಇತ್ತು ಒಂದು ಅರ್ಧ ಗಂಟೆ ಅಪ್ಪೆ ಮುಡಿ ಬೋಡ ಚಿರ್ತು ತಾಳ್ನ ಏನು ಗೊತ್ತಿಲ್ಲ ಅಪ್ಪೆ ಮುಡಿ ಅಮ್ಮೆ ಮುಡಿ ನಂಗೆ ಗೊತ್ತಿದ್ದೆ ನಮ್ಮ ಬಾಂಬೆ ಉಪ್ಪುನದನ್ನ ಅಪ್ಪೆ ಮುಡಿ ಅಮ್ಮೆ ಮುಡಿ ಮೆಗ್ಗೆ ಮುಡಿ ಅಮ್ಮೆ ಮುಡಿ ನಂಗೆ ಗೊತ್ತು ಜನ ಅಪ್ಪೆ ಮುಡಿ ಅಂತ ಕುಕ್ಕುದ ಭಯಂಕರ ಬೇರೆ ಎಂಕುಲು ಪಾಟ್ ನೀನು ಮೊಗಲು ತಿನ್ಪೇರು ನಮ್ಮಲ್ಲ ತಿನ್ಪಿ ಉಪ್ಪಾಡು ಚೊನ್ನಾಕಿದ್ರೆ ಉಣ್ಪಿನ್ ಚೀಪೆ ಪಡುವಾರು ಅವಳುಂಡು ಚೀಪೆ ಪಾಡು ಅದು ಚೀಪೆ ಪುಲಿ ಚೀಪೆ ಬರ್ತದೆ ಅಂದ ಗುಜರಾತ್ ಬೋಡದೆ ಜೈನರ್ ಅವಳ ಪಾಡ್ಲೆ ಮಲ್ಪಲೆ ಓಕೆ ಅವಳು ಉಂಡು ಅವು ಬೋಡತ್ತೆ ಮಾರ ಜೈನರ್ ನಗಲಲ್ಲ ಒಂದು ಮಗಲು ಎಂಕನ ಬೊಂಬೆದ ಅಗುಲು ಒಂದು 200-300 ಜನ ಒಂದು 3000 ಜನ ಎಂಕ್ ಬಣ್ಣ ಕಾಸ್ಟ್ಲಿ ಪೂರ್ ಬಣ್ಣ ಏನು ಹೋದ್ರೆ ಕುಕ್ಕು ತಿರ್ತು ತಾಳ್ರವಿಲ್ಲ ತೈಕೆ ಯಾರು ಹೆಲಿಕಾಪ್ಟರ್ ಕನ್ಪವನೆ ಅಂದೆ ಪೂರಕುಲ ಮರಕ್ ಹೋದು ಹೆಲಿಕಾಪ್ಟರ್ ಕೊಂಡದ್ದು ಬೇರೆ ಮಲ್ಪೋರ್ ನಾನ ಬರ ಡಿಜಿಟಲ್ ಅವಲ್ಕು ಒಂದು ಕಂಪ್ಯೂಟರ್ ಕುಕ್ಕದ ಮುಡಿ ಅವಣ್ಣ ಏನೌತಲೆ ಇತ್ತ ಮುಡಿ ತಿರ್ತು ತಾಳ್ ನಾವು ಹಾಳಾಪುನ್ ಬಕ್ಕ ಐಕೆ ಯಾನ್ ಹೆಲಿಕಾಪ್ಟರ್ ಅನ್ಪವನು ಯಾನಂಚ ತುಲೆ ಬಟ್ಟನ ಫೋನ್ ಬರೋದು ಕೂಡ ಇರಡವಾತೀರಿ ಓಕೆ